Praveen and team, like andu ka nikla performance namana judges naklegi eti stand panadu Shivasharan sir irpande regenchanu makla performance ಈ ಸರ್ತಿ ಒಂಚೂರು ಶಾರ್ಟ್ ಆಡಿರ್ನ ಉದ್ದದ ಅವಲೆ ಕಟ್ಟುವಂತ ಆಡಿಯರ್ ಸ್ಯಾಟಿಸ್ಫ್ಯಾಕ್ಟರಿ ಪರ್ಫಾರ್ಮೆನ್ಸ್ ಪ್ರಶಾಂತ್ ಇನ್ನ ಪಂಡ ಇನ್ನ ಫಸ್ಟ್ಗೆ ಸೆಕೆಂಡ್ಗೆ ಥರ್ಡ್ಗೆ ಫೋರ್ತ್ಗೆ ತೂಪಿನಂಡ ಇನ್ನು 4 ಪರ್ಫಾರ್ಮೆನ್ಸ್ ಇಲ್ಲ ಫಸ್ಟ್ ಪರ್ಫಾರ್ಮೆನ್ಸ್ ಇಸ್ ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಅವೇನು ಮರಪರ ಜಾವು ಎರೆಗ್ಲ ಮರಪರ ಅವತ್ತು ಇಟ್ ವಾಸ್ ಎ ಗುಡ್ ಪರ್ಫಾರ್ಮೆನ್ಸ್ ಕೋಆರ್ಡಿನೇಷನ್ ಒಂಚೂರು ತತ್ತೊಂದಿತ್ತು ನಡುಟು ಆಲ್ ದಿ ಬೆಸ್ಟ್ ಆಲ್ ದಿ ಬೆಸ್ಟ್ okay Shivadwaj sir irpande regenchanu makla performance ಆ್ಯಕ್ಚುಲಿ ಆರೆನ ಯೂಟ್ಯೂಬ್ ಯಾನೊಂಜಿ ರಡ್ಡು ಮೂಜಿ ಎಂದು ತೂದಿತ್ತೇನೆ ಅಲ್ಲೆಂತೆ 110 ನೇಮ್ಸ್ ಬೊಕ್ಕ ತಿಂಡಿದ ಪುದರ್ ಪನ್ಪುನು ಬೊಕ್ಕ ಎಂಕ್ಲನ ಒಂಜಿ ಪ್ರೋಗ್ರಾಮ್ ಡೀರ್ ಮಂತಿತ್ತಲ್ಲ ಗೊತ್ತಿತ್ತು ನೆಂಕ್ ಈ ಆ್ಯಕ್ಚುಲಿ ಕಾನ್ಸೆಪ್ಟ್ ನಿಕ್ಲು ಲಾಯ್ಕದ ಕಾನ್ಸೆಪ್ಟ್ ದೇ ತೊಂದರೆ ಒಂಚೂರು ನಾನೆಲ್ಲ ಪಂಡ ವಿಂಚಿನ ಆತನ ಪಂಡ ಈ ರಡ್ಡು ಭಾಷೆದ ಮಧ್ಯೆ ಇತ್ತಿನ ಅಂಚಿನ ಒಂಜಿ ವಿಚಾರ ಕೆಲವು ಮಾತು ಅಂಚಿನ ಉತ್ತರ ಕರ್ನಾಟಕದಕ್ಕೂ ಪನ್ಪುನೋಲ್ಲ ನಮಗೆ ಪನ್ಪುನಲ್ಲ ವ್ಯತ್ಯಾಸ ಉಂಟು ಐನು ಅಂಜಿ ಎಡ್ಡ ರೀತಿ ಮೇಂಟೈನ್ ಮಾಡ್ತಾರೆ ನಾನೆಲ್ಲ ಲಾಫ್ಟರ್ ನಮಕ್ ತೆಲಿಪೇರ ಬರ್ಪುನ ಅಂಚಿನ ಒಂಜಿ ಮೆಟೀರಿಯಲ್ ನಾನೆಲ್ಲ ಒಂಜಿ ಆ್ಯಡ್ ಮಾಡ್ತದುಂಡ ಮೇ ಬಿ ಎ ಬ್ಯೂಟಿಫುಲ್ ಒಂಜಿ ಪ್ರೋಗ್ರಾಮ್ ಅದು ಪರ್ಫಾರ್ಮೆನ್ಸ್ ವೈಸ್ ಮೂಜ್ ಜನ ಬಾರಿ ಲೈಕ್ ಮಾಡ್ತಾರೆ ಉತ್ತರ ಕರ್ನಾಟಕದಕ್ಕೆ ಅವೇ ನಮ್ಮ ಅವರು ಕೂಗ್ತಾರೆ ಎಂದುಂಡು ನಮಕ್ ಕೂಗ್ತಾರೆ ಅಂದ್ರೆ ಬುಲ್ಪೇರ್ ನಮ್ಮ ಎನ್ನುವ ಅಂಚಿನ ಮತ್ತು ವಿಚಾರ ಉಂಡೈಟ್ ಗುಡ್ ಪರ್ಫಾರ್ಮೆನ್ಸ್ ಬಟ್ ಒನ್ಸ್ ಅಗೇನ್ ಈರನ್ನ ಒಂಜಿ ಐಡೆಂಟಿಟಿ ಉಂಡು ಈರೆಗೆ ಆಯ್ನ ಒಂಜಿ ಐಡೆಂಟಿಟಿ ಉಂಡು ಐನ್ ನೆಕ್ಸ್ಟ್ ಟೈಮ್ ಬಂದಾಗ ಮೂಲ ಒಂಜಿ ರಡ್ಡು ದಿಕ್ಕಡು ಒಂಜಿ ಅಪರ್ಚುನಿಟಿ ಇತ್ತು ನಾವು ಕಟ್ಟಾಂಡಿ ಈರೆಗೆ ಫ್ಲೋ ತಿಕ್ಕಿಜಿ ಈರೆಗೆ ಸೊ ನೆಕ್ಸ್ಟ್ ಟೈಮ್ ಬಂದಾಗ ಈರ್ನ ಐಡೆಂಟಿಟಿ ಎಂಚಿನ ಬಂಡ ನೂದು ಬುಧರ ಎಟ್ಟ ಟೈಮ್ ಪನ್ಪುನ ಅಂಚಿನ ನೀರು ಮಂತೊಂದು ಬರೋಡ ಆಪುನು ಮಾತ್ರ 100% ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಗುಡ್ ಲಕ್ ಶಶಿರಾಜ್ ಸರ್ irpande regenchanu ಇರ್ನ ಬಗ್ಗೆ ಕೇಂದ್ರ ಮಸ್ತ್ ತೂಯಿ ನೀನಿ ಬಾರಿ ಖುಷಿ ಅಂಡ್ ಇರ್ನ ಒಂಜಿ ಎಕ್ಸ್ಟ್ರಾರ್ಡಿನರಿ ಟ್ಯಾಲೆಂಟ್ ಕಂಟಿನ್ಯೂಸ್ ಅದೊಂದು ಯಾವತ್ತು ಪುದರ್ ಪನ್ಪುನ ಅಂಚಿನ ಎಡ್ಡ ವಿಷಯ ಬೊಕ್ಕ ಇಟ್ಲ 3 ಜನ ತಲ ಫ್ಲೋ ಎಡ್ಡೈತನು ಉಲೈ ಕಾಂಬಿನೇಷನ್ ಉಂಡತೆ ಅವು ಮಸ್ತ್ ಫಾಸ್ಟ್ ಅದು ಮೂಮೆಂಟ್ ಆವಂದಿತ್ತು ಫಾಸ್ಟ್ ಡೈಲಾಗ್ಸ್ ಡೆಲಿವರಿ ಆವಂದಿತ್ತು ಮಾತೆತ್ತನು ನನ್ನ ಒಂಚೂರು ಟೋಟಲ್ ಲೆಂತ್ ಒಂಚೂರು ಶಾರ್ಟ್ ಆದ ಪಂಚಸ್ ಜಾಸ್ತಿ ಕೊಡ್ತಾನೆ ಬೊಕ್ಕಲ ಎಡ್ಡಾಯ್ತು ಒಟ್ಟು ಪರ್ಫಾರ್ಮೆನ್ಸ್ ಖುಷಿ ಅಂಡ್ all the best. Thank you judges. Okay Praveen and team all the best.